ಹೈವೇಗೆ ಹೋಗೋ ಟೈಮ್ ಅಲ್ಪ ಬಾರಿಶ್ ಹೋಗಿದೆ ಹೈವೇ ಸಿಂಕು ఉంది ಗಣಪತಿ ಇಲ್ಲಿ ಗಣಪತಿ ಹೋಯ್ತಾ ಹೋಯ್ತು ಇದು ಫುಲ್ ಇನ್ನೂ 8 ಬರುತ್ತೆ. ಕ್ರಾಸ್ ಓವರ್ ದಲ್ಪ ಅಂಚ ಒಂದು ಬಾರಿ ಶೋಪ್ ಸರ್ಕಲ್ ಟೈಪ್ ಆಲ್ರೆಡಿ ಕಾನ್ಸೆಪ್ಟ್ ಬರೋದು ಹೌದಾ? ಅದೇ ರೋಡಿಗೆ ಬೀಳ್ತಿದ್ರೆ ಹೋಗ್ತಿದ್ದೆಲ್ಲ ಅವು ಕರೆಕ್ಟ್ ಟ್ರೈಪೋರ್ಡ್ ಒಂದು ಇದ್ದಂತ. ಓ ಮೂಲು ಒಂಜಿ ಶಿವಲಿಂಗದ ಮಿತ್ತು ಒಂಜಿ ಉಂದು ತೋಜಿಂತುಲೆ ಹೊಟ್ಟೆ ಅವು ಹೈದರಾಲಿನ ತೋಪು ಅವು ಬೂರ್ದು ಅಂಚ ಆತಿನ ಆಂಡ ಈ ಕೋಟೆಗೆ ಅಂಚಿನ ದಾಲ ಡ್ಯಾಮೇಜ್ ಆತಜಿ ಅಂಚ ಅದು ಒಂದು ಉಕ್ಕಿನ ಕೋಟೆ ಪಂಡ ಏರೆಗ್ಲ ಒಂಜಿ ನಾಶ ಮಲ್ಪ ಆವಂದಿನ ಅಂಚಿನ ಕೋಟೆ ಒಂದು